ತುಳುನಾಡ್ದ ಮಾತಾ ಜನಕ್ಲೇನ ತುಳು ಅಮ್ಮು ಟಿವಿಗ್ ಮೋಕೆಡ್ ಎದುಕೊನುವ ತುಳುಕುಲ ಲಿಪಿ ಉಂಡು ಬಲೆ ನಮ್ಮ ಆಯ್ನಾತ್ ತುಳು ಲಿಪಿ ಕಲ್ಪುಗ ಇಂಕ್ಲೆಗ್ ಸಪೋರ್ಟ್ ಮನ್ಪೆರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಅಮ್ಮ ಯಾನ್ ನನ್ನ ಶಾಲೆ ಪೋಪುಜಿ ದಾದಾಂಡ್ ದಾಯಬುಲ್ ತಂದಲ್ಲ ಬಾಲೆ ಶಾಲೆಡ್ ಟೀಚರ್ ಮಸ್ತ್ ಹಾಕ್ಬೇರಮ್ಮ ದಿನೋಲ ಮಸ್ತ್ ಹೋಮ್ವರ್ಕ್ ಕೊರ್ಪೆರಮ್ಮ. ಟೀಚರ್ ನಿಕ್ಲೆನ ಎಡ್ಡೆಗ ತಾಕುನು ದಿನೋಲ ಹೋಮ್ವರ್ಕ್ ಮಂತನ ಅಕ್ಷರ ಜ್ಞಾನ ಜಾಸ್ತಿ ಆಪುಂಡು. ಯಾನ್ ನನ್ನ ಶಾಲೆ ಪೋಂದೆ ಇಲ್ಲಡೆ ಕುಲ್ಲುವೆ ಯಾನ್ ನನ್ನ ಶಾಲೆಗೆ ಪೋಪುಜಿ. ಅವು ಸರಿ ಮಲ್ಲೆಜ್ಜಿ ಹೋ ಕೈ ಕರ್ದೆಕದು ಬಲ ಬೊಕ್ಕ ತಿನಿಯರ ತಿನ್ನೋಲಿ. ರಾತ್ರೆದ ಪೊರ್ತು ದಾನೆ ನಿನ್ನ ಮಗೆ ಮೋನೆ ಬಾಪ ಒಂದು ಕುಲ್ದೆ ದಾದಾಂಡಾಯಿಗು ಈದಾಲ ನಿರ್ಯನ ಶಾಲೆ ಡಾಯಿಗ ಆಯ್ನ ಟೀಚರ್ ಸಮ ಹಾಕುವರ್ಗೆ ಐಕ್ ಟೀಚರ್ ಹಾಕುವರ್ ಪಂದಿಂಬೆ ಶಾಲೆ ಪೋಪುಜಂದ ಹಠಮಂತೊಂದುಲ್ಲೆತ್ತೆ. ಶಾಲೆಗೆ ಪೋವಂದೆ ಕುಲ್ಲುನ ತಪ್ಪ ತಬಾಲೆ ಬೊಕ ದಾದೆ ಪಪ್ಪ ಒಂಜೆ ಕ್ರೆಡ್ಡೆಕ್ ಟೀಚರ್ ಹಾಕೊಂದುಪ್ಪುನ ದಾದ ಮನ್ಪೊಡು ಬೊಕೊಂಜಿ ಏತು ಹೋಮ್ವರ್ಕ್ ಕೊರ್ಪಿನಾರೆ ಪ್ಲೀಸ್ ಪಪ್ಪ ಯಾನ್ ನನ್ನ ಶಾಲೆಗೆ ಪೋಪುಜಿ. ಬೊಕ ಇಲ್ಲಡ್ಕುಲೊಂದಾದ ತೆಪ್ಪುಗುದ್ದುವನ ಯಾನ್ ಇಲ್ಲಡ್ಕುಲೊಂದು ಕಾರ್ಟೂನ್ ಟಿವಿ ಪುರ ತೂಪೆ ಮಲ್ಲಾಯಿ ಬೊಕ ಬೋಡಾಣೆಯಾನ ಜಾಬ್ಗು ಪೋಪೆ. ಸರಿ ಸರಿ ನಿಕ್ಕು ಏತು ಪಂಡಲ ಬಾಸೆಜ್ಜಿ ಪೋ ವನಸ್ ಮಂತ್ ಜೆಪ್ಪುಲ ಈರ್ದದೆಯೇ ಆಯ ಪಂಡಿನೆಕ್ ಪುರ ಮಂಗಲಕ ತರೆ ಪಂದವನು ನನತ ಕಾಲದ ಎಜುಕೇಶನ್ ಇಜ್ಜಿಂದ ಬದುಕರಾಪುಂಡೆಯೇ ಬುಡ್ಲ ಇತ್ತೆ ದಾಲ ನೆರ್ರೆ ಪೋಚಿದೆ ವನಸ್ ಮಂತ್ ಜೆಪ್ಪಡು ಕಾಂಡೆ ಲಕ್ಕನಗ ಸರಿಯಾವೆ ಆವಾವ್ ಅಮ್ಮೆ ಮಗೆ ಸರಿಯುಲ್ಲಾರು. ರಾತ್ರೆ ಜೆತ್ತಿತ್ತಿನ ನಿತಿನ್ಗ್ ಕನಕಟ್ಟುಂಡು. ದೇ ದೇ ಲಕ್ಲಿ ಬೇಳೆ ಪೋಪುಜಾರ ನಿನ್ನದಾದದೆ ಕಾಂಡೆ ಕಾಂಡೆನೆ ಆತ ಬೇಗ ಬೊಲ್ಪಾಂಡ ದಾದೆ ಸೂರ್ಯ ಇರೆಗಾದ ಲೇಟ್ ಆದ ಮೂಡುವೆನಾ ಲಕ್ಲಿ ಬಸ್ ತಿಕ್ಕಿಜಿ ಡ್ಯೂಟಿಗೆ ಲೇಟ್ ಆಂಡ್ ಬಂದ ಬೊಕ್ಕ ಎಂಕ್ ನೆರ್ಪಿನಾಗ್ತೆ ಅವು ಮಾರೈತಿ ಅವು ಅಮೋಘ ಅಮೋಘ ಲಕ್ ಲಕ್ ನಿಕ್ಕನದ ಮೈಕಡು ಊದೊಂದು ಪನೋಡ ಸ್ಕೂಲ್ಗೆ ಲೇಟ್ ಆಪುಂಡು ಲಕ್ಲ ಬೇಗ ಯಾನೆ ಕೋಡೆನೆ ಪಂಡಿನತೆ ಅಮ್ಮ ಯಾನೆ ಇನ್ನಿರ್ದಿಂಚಿ ಶಾಲೆಗೆ ಪೋಪುಜಿನ ದಾದಾ ಶಾಲೆಗೆ ಪೋಪುಜನ ಶಾಲೆಗೆ ಪೋಯ್ಜಿನ ರಡ್ಡಿತ್ತಾಡಾರಡು ಬುರುಪೆ ದಾನೆ ಶಾಲೆಗೆ ಪೋಯ್ಜಿಂದ ನಿನ್ನ ಅಮ್ಮೇರ್ಲಕ ಪಿಯೋನ್ ಜಾಬ್ ಮಲ್ತೊಲ್ತು ಕುಲ್ಲುವನ ದಾದಗಾಯಿಗ್ ಆಯ್ ದಾಯ ಆಟ ಮಂತೊಂದುಲ್ಲೆ ಐದು ಶಾಲೆಡ್ ಟೀಚರ್ ನೆರ್ಪೆರಿಗೆ ಮಸ್ತ್ ಹೋಮ್ವರ್ಕ್ ಕೊರ್ಪೆರಿಗೆ ಐಕ್ ಪೋಪುಜಿ ಬಂದು ಹಠ ಮಲ್ತೊಂದುಲ್ಲೆ. ಸುಮಾರು 25 ವರ್ಷ ದುಂಬು ಯಾಲ್ಲ ಇಂಚೆನೆ ಆಟ ಮಂತೊಂದಿತ್ತೆ. ಅಮ್ಮ ಅಪ್ಪಪ್ಪ ಏತು ಸರಿ ಪಂಡಲ್ಯಾನ್ ಶಾಲೆ ಪೋಂದಿತ್ತಿಜಿ ಕಮ್ಮಿ ಎಜುಕೇಶನ್ ಆಯನೇರ್ದಾತ್ರ ಯಾನ್ ಪಿಯೋನ್ ಬೇಲೆ ಮಲ್ತೊಂದುಲ್ಲೆ. ಎನ್ನ ಫ್ರೆಂಡ್ಸ್ ಪುರ ಎಡ್ಡೆ ಕಲ್ತುದು ಪಿದೈಯುರುಡುಲ್ಲೇರಿತ್ತೆ. ಅಂದೆ ಪಪ್ಪ ಈರು ಪನ್ನ ನಿಜಾನೇ ಪಪ್ಪ ಹಾ ಅಂದು ಬಲೆ ಪೂರಾ ದುಬೈಡ್ ಪುರ ಉಲ್ಲೇರು ಎಜುಕೇಶನ್ ಇತ್ತನ ನಮಕ್ ಓಡೆ ಪೋದುಲ ಓಲ ಸಾಧನೆ ಮನ್ಪೊಲಿ ಪ್ರಪಂಚ ಡಾಪಿನ ಮಾತಾ ವಿಷಯನ್ಲಾ ತೆರಿಯೋನಲ್ಲಿ ಇತ್ತೆ ಕಲ್ಪುನ ಪ್ರಾಯ ಬಾಲ ನಿನ್ನ ಇತ್ತೆ ಎಡ್ಡೆ ಮಲ್ತೆ ಕಲ್ತಂಡ ದುಂಬಗ್ ಎಡ್ಡೆ ಜೀವನ ನಡಪಾವಲಿ ಆವು ಅಮ್ಮ ಪಪ್ಪ ಯಾನ್ ಎಲ್ಲೆರ್ದಿಂಚಿ ಸ್ಕೂಲಿಗೆ ಪೋಪೆ ಕಾಂಡೆದ ಪೊರ್ತು ನಿತಿನ್ ನಿತಿನ್ ಲಕ್ಕಲ ಬಾಲೆ ಅಮ್ಮ ಯಾನು ಮಲ್ಲಾತಿಜನ ಬೊಕ ಯಾನ್ ಈತ್ ಪುರತುವಿನಿ ಇಂಕ ಕನ ಕಟ್ಟಿನೇಟ ಈ ರಾತ್ರಿ ಜೆತ್ತಿನಾಯೆ ಇತ್ತೇತ ಲಕ್ಕಿನಿ ಈ ನೀರ್ದಿಂಚಿ ಶಾಲೆ ಪೋಪುಜಾತ ಇಜ್ಜಮ್ಮ ಇಜ್ಜಿ ಯಾನ್ ನನ್ನ ಏಪಗ್ಲ ಶಾಲೆನ್ ತಪ್ಪವುಜಿ ನಾನ ಮಸ್ತ್ ಎಡ್ಡೆ ಮಂತ್ ಕಲ್ಪುವೆ ಹಿಂಬೇಕ್ ದಾನೆ ರಾತ್ರಿ ಜ್ಞಾನೋದಯ ಅಣ್ಣ ನಿದ್ರೆಡು ದಾದನ ಗೊತ್ತಿಜಿಯೇ ಎಂಚಂಡಲ ಶಾಲೆ ಪೋಪೆ ಪಂದು ಪಂಡೇತ ಇಂಕ ಆತೆ ಯಾವು ಪೋಲ ಪೋಲ ಆಯ್ನ ರೆಡಿ ಮಲ್ಪು ಒಕ್ಕವಂತೆ ಪೊರ್ತು ಬುಡ್ನ ಕುಡವಂತೆ ಆಯ್ನ ರಾಗ ಬೇತೆನೆಪ್ಪು ಯಾನು ಶಾಲೆಗೆ ಪೋಪುಜಿ ಪಂಡು ಪೋ ಪೋ ನನ ಆಯ ಅಂಚ ಪಂಡಡ ಏರ್ ಬಿಡುವೆ ರಾಯನ ಅಡರಡ ನಾಲ್ ಪೆಟ್ಟಾಕದು ಕಡಪ್ರುವೆ ಅಂದಮ್ಮ ಇಂಕ ಬುದ್ಧಿ ಬತ್ತಡು ನನ ಮಿತ್ತಿಗ್ಯಾನೇ ಪಲ ಶಾಲೆ ಪೋಪುಜಿ ಪಂದು ಪನ್ಪುಜಿ ಪೋಲ ಪೋಲ ಆಯ್ನ ರೆಡಿ ಮಲ್ಪು ಆವಿಯೇ ಬಲ ಬಲೆ ಯೂನಿಫಾರ್ಮ್ ಪಾಡುವೆ. ಶಿಕ್ಷಣ ಪ್ರತಿಯೊರಿಯ ಭಾರತೀಯನ ಹಕ್ಕು ಆಯಿನಾತ್ ಮಾತೆರ್ಲ ಕಲ್ಪುಲೆ
ಎಜುಕೇಶನ್ ಇಜ್ಜಂದಿನ ಆಯನ ಜೀವನ ಪಶುಗು ಸಮಾನ ಊರೇರ್ಗಲ ಗೊತ್ತಾಡತ. ಎಂಕಲ್ನ ಈ ಕತೆ ನಿಕ್ಲೆಗ್ ಮಾತ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮಲ್ಪುಲೆ. ఒక ನೆನಪುಡು ಸಬ್ಸ್ಕ್ರೈಬ್ ಮನ್ಪುಲೆ. ಜೈ ತುಳುನಾಡು. ನನದುಂಬಗ್ ನನೊಂಜಿ ಹೊಸ ಕತೆಡೆ ತಿಕ್ಕಗ.